ಮಾತೆರೆಗ್ಲ ಸೊಲ್ಲೆಲು ತುಳುವೆರೆ ಕೈರುಚಿ ಚಾನೆಲ್ಗ್ ಮಾತೆರೆಗ್ಲ ಮೋಕೆಡೆದುಕೊನೊಂದು ಯಾನ್ ನಿಕಲ್ನ ತುಳುವೆರೆ ಕೈರುಚಿ ಅಶ್ವಿನಿ. ಮಾತೆರ್ಲ ಎಂಚೊಲ್ಲರು? ಯಾನ್ ಹುಷಾರುಲ್ಲೆ, ನಿಕುಲ್ಲ ಮಾತೆರ್ಲ ಹುಷಾರುಲ್ಲರ್ ಪಂದ್ ಎನ್ನುವೆ. ಇನಿಯೊಂಜಿ ಮಸ್ತ್ ರಿಕ್ವೆಸ್ಟೆಡ್ ವಿಡಿಯೋ ಪಂಡ ತಪ್ಪಾವಂದ್. ಮಸ್ತ್ ದಿನರ್ದ್ ದುಂಬೊಂಜಿ ಕಮೆಂಟ್ ಬತ್ತಿತ್ತೆ, ಬೂತೈದ ಪುಳಿ ಮುಂಚಿ ಮನ್ಪುಲೆ ಪಂದ್. ನಮ್ಮ ಚಾನೆಲ್ ಉಂಡು ಬೂತೈದ ಪುಳಿ ಮುಂಚಿ, ಆಂಡ ಅವು ಮಲ್ತುದು ಮಸ್ತ್ ಟೈಮ್ ಆಂಡ್. ಅಂಚೆನೆ ನಮ್ಮ ಚಾನೆಲ್ ಒಂಜಿ ಬೂತೈದ ಪುಳಿ ಮುಂಚಿ ಮಲ್ಪುಗ ಪಂದ್. ಮಲ್ಪರೆ ಮಸ್ತ್ ಸುಲಭ, ಅಂಚೆನೆ ರುಚಿ ಅಂತೂ ಪನರೆಜ್ಜಿ. ಬೊಕದ ತಡ ಮಲ್ಪುನತಿ ಬಲೆ, ಇದು ನಮ್ಮ ಬೂತಾಯಿದ ಪುಳಿ ಮುಂಚಿ ಮಲ್ಪುಗ ಹೋಯ್. ಇತ್ತೆ ಯಾನ್ ಮೂಲು ಬೂತಾಯಿದ ಪುಳಿ ಮುಂಚಿ ಮಲ್ಪರೆಗ್ ದಾದ ಪೂರ ಮಸಾಲ ಬೋಡತೆ ಅವೆನ್ ಪೂರ ಯಾನ್ ಮೂಲು ರೆಡಿ ಮಲ್ತುದು ಇತ್ತೆ. ಮಸ್ತ್ ಸುಲಭ ಉಂಡು, ದಾಲ ಬಂಗ ಇಜ್ಜಿ, ಸಿಂಪಲ್ ಆಯಿನ ಮಸಾಲ ಪಂದೆ ಪನೊಲಿ. ಒರಿ ಒರಿ ಒಂಜಿ ವಿಧಾನಡ್ ಮಲ್ಪುರು. ಇನಿ ನಮ್ಮ ನಮ್ಮ ತುಳುವೆರೆ ಕೈರುಚಿದ ಶೈಲಿಡ್ ಎಂಚ ಮಲ್ಪುನ್ ಪಂದ್ ತೂಕ ಬಲೆ. ಇನಿ ನಮ ಒಂಜಿ ಕೆಜಿ ಬೂತಾಯಿ ಮೀನ್ದ ಕಜಿಪ್ ಮಲ್ಪೆರೆ ಬೋಡಾಯಿನ ಮಸಾಲೆನ್ ತೂಕ ಬಲೆ. ನಮ ಏಪಲ ಮಸಾಲೆ ಪಾಡ್ನಗ ಕೈತ ಅಂದಾಜಿಡೆ ಮಸಾಲೆ ಪಾಡುನು. ಆಂಡ ಇತ್ತೆ ಕೆಲವೆರ್ ಅಟಿಲ್ ಕಲ್ಪುನಕುಲು ಅಳತೆ ಮಲ್ಪುನ ಮೆಜರ್ಮೆಂಟ್ ಸ್ಪೂನ್ ಅತ್ತಂಡ ಚಮಚಡ್ ಪಾಡುವೆರ್. ಐಕ್ ಪಂದ್ ಯಾನ್ ಮಾತೆರೆಗ್ಲ ಅಂದಾಜಾವಡ್ ಪಂದ್ ಟೇಬಲ್ ಟೀ ಸ್ಪೂನ್ ದ ಅಂದಾಜಿಡೆ ಪನೊಂದುಲ್ಲೆ. ಅವು ನಿಕ್ಲೇಲ ಅಂದಾಜಾವು ಪಂದ್ ಎನ್ನುವೆ. ನಾರ್ಮಲ್ ಚಮಚಡ್ಲ ಪಾಡೊಲಿ ಅತ್ತಂಡ ಅಂದಾಜಿಡ್ ಕೈಟೇ ಪಾಡೊನೊಲಿ. ಬೊಕ್ಕ ಬೊಕ್ಕ ನಮಕೆ ಅಂದಾಜಾಪುಂಡು. ಯಾನ್ ಮೂಲು 25 ಮುಂಚಿಗೆ ತೊಂದೆ. ನಿಕುಲ್ ಬೋಡಿತನ 20 ಈ ಮುಂಚಿನ್ಗೆ ತೊಂದು ಐನು ಕುದ್ಯದ ಮುಂಚಿಲ ಪಾಡೊನೊಲಿ. ಅಂಚೆನೆ ಮೂಲು 3 ಟೇಬಲ್ ಚಮಚದಾತ್ ಕೊತ್ತಂಬರಿ ಕೈತ ಪುಂಡಿದ ಉಲೈಡ್ ಪಾಡ್ಯಾಡ ಅಂದಾಜಿಗೆ ಸರಿಯಾಪುಂಡು. ಅಂಚೆನೆ ಅರ್ಧ ಟೀ ಚಮಚದಾತ್ ಎಡ್ಡೆ ಮುಂಚಿಗೆ ತೊಂದೆ. 1.5 ಟೀ ಚಮಚದಾತ್ ಜೀರಿಗೆ ತೊಂದೆ. 1 ಚಿಮಟೆದಾತ್ ಯಾನ್ ಓಮಗೆ ತೊಂದೆ ಮೂಲು. ಬೊಕ 1/4 ಟೀ ಚಮಚದಾತ್ ಸಾಸೆಮಿಗೆ ತೊಂದೆ. ಅರ್ಧ ಟೀ ಚಮಚದಾತ್ ಮೆತ್ತೆಗೆ ತೊಂದೆ. ಅಂಚೆನೆ ಒಂಜಿ ಮಲ್ಲ ಲಿಂಬೆ ಪುಳಿತಾತ್ ಮಲ್ಲ ಸೈಜ್ಗ್ ಪುಳಿಗೆ ತೊಂದೆ. ಬೊಕ್ಕ ಒಂಜಿ 4 ಎಸಲ್ ಬೆಳ್ಳುಳ್ಳಿಗೆ ತೊಂದೆ. ಅಂಚೆನೆ ಯಾನ್ ಮೂಲೊಂಜಿ ಅದಾತ ಟೊಮೆಟೊಲಗೆ ತೊಂದೆ. ನಿಕುಲೆಂದು ಉಪ್ಪರ್ತ ಪುಳಿಲ ಪಾಡ್ದನ್ ಟೊಮೆಟೊಲ ಪಾಡ್ನ ಜಾಸ್ತಿ ಪುಳಿ ಆಪುಜ ಪಂದ್ ಇಜ್ಜಿ, ಒಂಜಿ ಅದಾತ ಟೊಮೆಟೊಗೆ ತೊನ್ಲೆ. ಅಂಚೆನೆ ಒಂಜಿ ಮಲ್ಲ ನೀರುಳ್ಳಿಲಗೆ ತೊಂದೆ. ಉಂದು ಪೂರ ಪಾಡ್ನಗ ಗ್ರೇವಿ ಪೂರ ಲಾಯ್ಕಾದ್ ಬರ್ಪುಂಡು. ಅಂಚೆನೆ ಚೂರು ಮಂಜಲ್ಲ ಬೋಡು ಕಡೆನಗ. ಇತ್ತೆ ತುಯ್ಯರತೆ 1 ಕೆಜಿ ಬೂತಾಯಿದ ಪುಳಿ ಮುಂಚಿ ಮಲ್ಪೆರೆಗ್ ದಾದ ಪೂರ ಬೋಡು ಪಂದ್. ಬೊಕ್ಕ ನಿಕ್ಲೆಗ್ ಖಾರಡು ರುಚಿಟ್ ದಾಲ ಹೆಚ್ಚಿ ಕಮ್ಮಿ ಬೋಡಿತ್ತಂಡ ಮುಂಚಿ ಎಡ್ಡೆ ಮುಂಚಿಡ್ ಚೂರು ಕಮ್ಮಿ ಹೆಚ್ಚಿ ಕಮ್ಮಿ ಮಲ್ತೊನೊಲಿ. ಇತ್ತೆ ನಮ್ಮ ಮಸಾಲೆ ಪೂರ ಪೊತ್ಪುಗ. ಯಾನು ಒಂಜಿ ಎಲ್ಯ ಚಮಚದಾತ್ ಯಾನು ಖಾರದ ಎಣ್ಣೆಗೆ ತೊನೊಂದುಲ್ಲೆ ಮೂಲು. ಮುಂಚಿ ಪಾರ್ದು ಫಸ್ಟಿಗೆ ಯಾನು ಪೊತ್ತುದಿಗೆ ತೊಂದೆ. ಮಸಾಲೆ ಪೊತ್ಪುನಗ ತೂ ಅದೋಟು ಮಲ್ತೊನೊಡು. ಇಜಿನ ಮಸಾಲೆ ಕರ್ಂಚುನ ಚಾನ್ಸಸ್ ಉಪ್ಪುಂಡು. ಕರ್ಂಚರೆ ಬಲ್ಲಿ ಇಜಿನ ಕಜಿಪ್ ಕಪ್ಪಾಪುಡತೆ. ಮುಂಚಿ ಲಾಯಕಡು ಕಾಯಿಂಡು ಪರಿಮಳ ಬರೋನುಂಡು ಅಂತ ದೆತ್ತೊನ್ವೆ. ಇತ್ತೆ ಮೆತ್ತ ಪಾಡೊಂದುಲ್ಲೆ. ಅಂಚಿನ ಒಂಜಿ ಮಸಾಲ ಪಾಂಡಾಂಡ್ ಎಡ್ಡೆ ಮುಂಚಿ, ಕೊತ್ತಂಬರಿ, ಜೀರಿಗೆ, ಕೂರಲ ಪಾಡೋಡು, ಓಮ, ಅಂಚನೆ ಸಾಸಿವೆ. ಒಂದು ಕಾಯಿಡು ಯಾವಿತ್ತು ದೆತ್ತೊನ್ವೆ. ಒಂದು ಮಣ್ಣದ ಬನಲ್ಲ ಅದೇ ರಪ್ಪ ಮಸಾಲೆ ಕಾಯುಡು. ನಾನು ಬೇಗ ಬೇಗ ಪಾಡ್ದೆತ್ತೀನಿ. ನೆಕ್ಕಿತ್ತ ಕಡೆನಗ ಬೆಳ್ಳುಳ್ಳಿ ಅಂಚೆನೆ ನೀರುಳ್ಳಿಲ ಪಡುದಿಲ್ಲ. ಇಕ್ಕೆ ನೀರುಳ್ಳಿ ಬೋಡಿತ್ತನಂತೆ ಮಸಾಲ ಪೊತ್ಪುನಗ ಪೊತ್ಪುಂಡಲ ಪೊತ್ಪುಲಿ ಅಂಚೆ ದಾಲೆಜ್ಜಿ. ಅಂಚೆನೆ ಒಂಜಿ ಟೊಮೆಟೊ, ನೀರುಳ್ಳಿ ಟೊಮೆಟೊನು ಒಂಚೂರು ನಿಕುಲೆ ಪೊತ್ಪುನಾಂಡ ಪೊತ್ಪೊಲಿ. ಯಾನ್ ಪೊತ್ತೊಂದು ಇಜ್ಜಿ. ಬೊಕ ನಮಕ್ ಒಗ್ಗರಣೆ ದೀದ್ ಒಂಚೂರು ನಮ್ಮ ಅರೇಪುನಂತೆ ಫ್ರೈ ಮಲ್ಪುಗ ಪಂದ್. ಒಂತ ಮಂಜಲ್. ಇತ್ತೆ ಈತೆನ್ ನಮ ಬೋಟಿನಾತ ನೀರ್ ಪಾಡ್ದ್ ಕಡೆಂಡ ಆಂಡ್. ಕೆಲೆಪುಂಬೆ ಕೆಲೆಪು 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 ಮರ್ಯಾದಿಡೊಂಜಿ ಕೆಲೆಪು ಕೆಲೆಪು ನಂಬೆ ಪನ ಪನ್ಪುಜನ ಪನ ಕೆಲೆಪೊಂಜಿ ಓ ಪುಂಜ ನಂಬೆ. ಒಂಜಿ ಕೆಲೆತು ಜಡ್ತಾರೆ ಅಡ್ಡು ಬುಡ್ಪತ್ತೆ. ಕೆಲೆಪು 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 ಬೊಕ್ಕ ತಿನ್ನು ಪುಂಜ ಕೆಲೆಪು ಬೇ. ಹಾಂ, ವೆರಿ ಗುಡ್. ಯಾವ ನನ್ನ ಮನಿ ಬಂದೆ ತಿನ್ನು ಕೆಲೆಪೋನಾ. ಕೋರಿದೊಟ್ಟುಗು ಪಾತೆರ್ದು ಪಾತೆರ್ದು ನಮ್ಮ ಬೇಲೆ ಅವಲೆ ಒರಿಂಡು. ಕಜಿಪುಗೊಂಜಿ ಬೇಗ ಬೇಗ ಕಡೆಕ ಬೋಡಿತ್ತಿನಾತ್ ನೀರು ತೂದು ಪಾಡೊಂದು ಸಣ್ಣ ಮಲ್ತದು ಅರೆಪುಗು ಕಡೆಕ. ಮೀನ್ದ ಕಜಿಪುಗು ಕಲ್ಲಡು ಕಡೆದು ಮಲ್ತುಂಡ ಐತ ರುಚಿ ನನಲ ಜಾಸ್ತಿಯೇ ಆಪುಂಡು. ಅವೇನು ಯಾನು ಪನೊಡು ಪಂದಿಜ್ಜಿ, ನಿಕ್ಲೆಗೆ ಗೊತ್ತಿಪ್ಪು. ನನಲ ಯಾನು ಪಾತೆರ್ದು ಕುಲ್ಯಡ ಮಸ್ತ್ ಲೇಟ್ ಆಪುಂಡು. ಇತ್ತೆ ಬೇಗ ಬೇಗ ಯಾನೊಂಜಿ ಅರೆಪುನು ಕಡೆದೆತ್ತೊಂವೆ. ಇತ್ತೆ ನಮ್ಮ ಬೂತಾಯಿ ಮಲ್ಪುಗ ಕಡೆದು ಪೂರ ರೆಡಿ ಆಂಡು. ತುಲೆ ಮಲ ಮಲ್ಲ ಬೂತಾಯಿ ತುಲೆ ಲಾಯ್ಕ್ ಆಪುಂಡು ಪುಳಿ ಮುಂಚಿ ಮಲ್ತಂಡ. ಇತ್ತೆ ನಮ್ಮ ಮೀನ್ ಮಲ್ಪುಗ ಬಲೆ. ಇನಿಯಾನು ಮುಟ್ಟತ್ತಿಡ್ ಮೀನ್ ಮಂತೊಂದುಲ್ಲೆ. ಗಣೇಶ್ ಅಣ್ಣ ಪಂದ್ ಏಪಲ ಎನ್ನ ಪೂರ ವೀಡಿಯೋಗ್ಲ ಕಮೆಂಟ್ ಮಂತೊಂದು ಉಪ್ಪುವೆರ್. ಅಂಚೆನೆ ಒಂಜಿ ವೀಡಿಯೋ ಪಂದಿತ್ತೇರು ಮುಟ್ಟತ್ತಿಗೆ ತೊಲ್ಲೆ ಮೀನ್ ಮಲ್ಪರೆ ಪಂದ್. ಅಂಚೆ ಇನಿ ಮುಟ್ಟತ್ತಿಲಗೆ ತೊಂದ ಇನಿ ಐಟೆ ಮೀನ್ ಮಂತೊಂದುಲ್ಲ. ಇತ್ತೆ ಮೀನ್ ಮಲ್ಪುಗ ಮಲ ಮಲ್ಲ ಬೂತಾಯಿ. ಮಾತೆರ್ಲ ಪನ್ಪೇರು ಬೂತಾಯಿ ಬಾರಿ ಪೊರಲ್, ಬೂತಾಯ್ದ ಕಜಿಪ್ ಮಂತನ ಇಡೀ ಇಲ್ಲು ಪೊರಲ್ ಬರ್ಪುಂಡು ಅಂಚೆ ಇಂಚೆ ಪಂದ್. ಮಸ್ತ್ ಜನ ಪನ್ಪಿನ ಕೇಂದೆ. ಮೀನ್ ಒವ್ವಾಂಡಲ ಮೀನ್ ಮೀನ್ ಐತಿ, ಮೀನ್ ಪುರಲ್ ಬರ್ಪುಂಡಿ. ಆಂಡ ನಮ್ಮಂಡತಿ ಅವೇನೊಂಜಿ ಮಲ್ಪುಲಕ ಮಲ್ಪೊಡು ಗೊತ್ತಾನತೆ. ಅಪಗ ಒಂತೈಡಲ ಪುರಲ್ ಕಮ್ಮಿ ಆಪುಂಡು. ನಮ್ಮ ಅವೇನ್ ಲಾಯ್ಕಡು ಲುಂಬುದು ಮಲ್ಪುಲಕ ಮಲ್ತುಂಡ ದಾಲ ಪುರಲ್ ಬರ್ಪುಜಿ, ಅಂಚೆ ದಾಲ ಇಜ್ಜಿ. ಇತ್ತೆ ನಮ್ಮ ಮೀನ್ ಮಲ್ಪುಗ. ಮುಟ್ಟತ್ತಿ ಗೆತೊನೆಲ ಎಡ್ಡೆನೆ ಅಂಡ ಪಂಡ ಇತ್ತೆ ಬಚ್ಚುಜಿ ಕುಲೊಂದು ಮೀನ್ ಮಲ್ಪುನಗ ಆರಾಮ್ಸೆ ಕುಲ್ದು ಮೀನ್ ಮಲ್ಪೊಲಿ. ಇತ್ತೆ ಒಂಜಿ ಮೀನ್ ಮಲ್ತೊನ್ವೆ. ಇತ್ತೆ ನಿಕ್ಲೆಗ್ ಒಂಜಿ ಮೀನ್ ಮಲ್ತು ತೋಜಾವೆ. ಪೊಡಸ್ ಲಾಯ್ಕ್ ದೆಪ್ಪೊಡು. ಬೂತಾಯಿ ಮೀನ್ ನಮಕ್ ಮಸ್ತ್ ಎಡ್ಡೆ, ಮಸ್ತ್ ಎಡ್ಡೆ ವಿಟಮಿನ್ ಪೂರ ಉಪ್ಪುಂಡು. ಮೀನ್ ಪೂರಲ ಎಡ್ಡೆನೆ, ಐಟ್ಲ ಬೂತಾಯಿ ಮೀನ್ ಉಡತಿ ಮಸ್ತ್ ಎಡ್ಡೆ. ರಡ್ಡ್ ಸೈಡ್ ಇಡ್ಲಲ್ಲ ಆಯ್ಕೆ ದೆತ್ತು ನೋಡು ಕೊಡಸ್. ಪಕ್ಕ ನಮ್ಮ ಒಂಚೂರು ಉಪ್ಪು ಪಾರ್ದು ತೇತುಂಡ ಮೀನ್ ಲುಂಬುನಗ ಪೂರ ಪೊಡಸ್ ಪೋಪುಂಡು ಒರಿದು ಇತ್ತುಂಡಲ. ತುಲಿ ರಡ್ ಸೈಡ್ಲ ಪೊಡಸ್ ದೆತ್ತೊಂದಾಯ ಪಕ್ಕ. ಏರಡಲ ಫಸ್ಟ್ ಟೈಮ್ ಮೀನ್ ಮನ್ಪುನಕ್ಲು ಇತ್ತುಂಡ ಕಲ್ಪುನಕ್ಲು ಇತ್ತುಂಡ ಅಕ್ಲೆ ಹೆಲ್ಪ್ ಆವು. ತುಲಿ ನೆಟದ ಪೂರ ದೆತ್ತು ನೋಡು. ಐದು ಬಕ್ಕ ಯಾನ್ ಮೂರು ಮುಟ್ಟೆಗೆ ಎತ್ತೊಂದುಲ್ಲೆ. ನೆಟದ ಉಂಡತೆ ತೆಪ್ಪುಡು ಒಂಜಿ ಮಂಜಲ್ದ ಉಪ್ಪುಂದುಲಿ ಗೆತ್ತು ನೋಡು. ಕೆಬ್ಬುದ ಐಟೆ ಪನ್ಪತೆ ಉಂದು ಗೆಪ್ಪುಡು. ಬೊಕ ಉಲಾಯ್ದ ಪೂರ ದೆತ್ತುದು ಕ್ಲೀನ್ ಮಲ್ತುಂಡು ನಾಂಡ್. ಮೀನು ಒಂತೆ ನಸೆ ಉಂಡು, ಅಂಚ ಮಲ್ಪುನಗ ಒಂತೆ ಲಾಯ್ಕ್ ಜಾಗ್ರತೆಡೆ ಮಲ್ಪುಡು, ಇಜಿನ ಕದೇಲುಂಡು. ತುಲಿ ನಾನೊಂದೇನು ಪೂರ ಲಾಯ್ಕಡ್ ಮೀನ್ ಲುಮ್ಮುನಗ ಕ್ಲೀನ್ ಮಲ್ತೊದು ಲುಮ್ಮುಂಡಾಂಡ್. ತುಲಿ ನೆಟೆ ಒಂಜಿ ಉಪ್ಪುಂಡತೆ ರಡ್ ಸೈಡ್ ಅವೇನು ತೆತ್ತು ನೋಡು. ಮೀನ್ ತುಲಿ ಆಂಡ್ ಮಲ್ತದು ನಾನೊಂದಿನ ಪೂರ ಲಾಯ್ಕಡ್ ಲುಂಬುಂಡಾಂಡ್. ಮಸ್ತ್ ಜನ ತಿನ್ನಂಡ ಮೀನನ್ನು ಕಟ್ ಮಲ್ಪೊಲಿ, ಅಂಡ ಯಾನ್ ಇಡಿಯೇ ದೀಪೆ. ನಮ ಇನಿ ಸುರತ್ಕಲ್ ಮಾರ್ಕೆಟ್ ಇರ್ದು ಮೀನು ಕನೈದೀನಿ. ಒಂಜಿ ಕೆಜಿ ಬೂತಾಯಿ ಬೊಕ್ಕ ಮಲ್ಲ ಮಲ್ಲ ನಂಗುಲ ಕನೈದೀರು. ಒಂಜಿ ಕೆಜಿ ಬೂತಾಯಿಡು 12 ಮೀನು ಇತ್ತುಂಡು. ಮೀನು ಮಲ್ಲ ಮಲ್ಲ ಉಂಟು. ಇತ್ತೆ ಒಂತೆ ಮೀನು ಪಿರಿಯ ಆಂಡಲ ನಮ್ಮ ಮೀನು ತಿನ್ಪಿನ ಬುಡ್ಪುಜ. ಮಲ್ಲ ಮಲ್ಲ ಬೂತಾಯಿ ತಿಕ್ಕಂಡ ಇಂಚೆನೆ ಪುಳಿ ಮುಂಚಿ ಗಸಿನ ಮಲ್ಪಲೆ. ಇತ್ತೆ ಮೀನ್ ಪೂರ ಮಲ್ತದು ಲಾಯ್ಕಿಡು ಲುಂಬುದು ಕ್ಲೀನ್ ಪೂರ ಮಲ್ತದಾಂಡು. ಇತ್ತೆ ನಮ ಒಂತೆ ಪೊರ್ತು ಉಪ್ಪುಲ ಬೊಕ್ಕ ಮಂಜಲ್ಲ ಪಾರ್ದು ಬಿರಾದಿಕ್ಕ. ಈ ಬೂತಾಯಿ ಮೀನಿನ ಬೇತೆ ಮೀನಿನ ಲುಂಬುನೇದು ಒಂಜಿ ಮೂಜಿ ಸರ್ತಿ ಜಾಸ್ತಿ ಲುಂಬುಂಡಲ ಮಸ್ತ್ ಎಡ್ಡೆ ಬೊಕ್ಕ ಉಪ್ಪುಲ ಮಂಜಲ್ಲ ಪಾಡ್ದು ಇಂಚ ಬಿರಾದಿ ಓಡು ನಿಕ್ಲೆ ಬೋಡಿತ್ತಂಡ ಕೂಡ ಸರ್ತಿ ಲುಂಬುದು ಕಜಿಪು ಪಾಡೋನೊಲಿ ಯಾನ್ ಇಂಚನೆ ಪಾಡೊಂದುಲ್ಲೆ ದಾಯೆ ಪಂಡ ಯಾನ್ ಫಸ್ಟಿಗೆ ಲಾಯ್ಕಡು ಲುಂಬೊಂತೆ ಮೀನ್ ಮಲ್ತದ್ಲಾಂಡ್ ಅಂಚನೆ ಕಜಿಪುಗ್ಲ ಎಕಡೆ ಕಡೆದಾತುಂಡು ಇತ್ತೆ ನಮಕ್ ಅರೆಪು ಪಾಟ್ರೆ ಮೂಲು ಶುಂಠಿ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಬೇವ್ರೆ ಒಂದು ಪೂರ ಬೋಡು ಅಂಚನೆ ಪೂರ ಯಾನ್ ಕಟ್ ಮಲ್ತದ್ ರೆಡಿ ಮಲ್ತೊಂದುಲ್ಲೆ ಶುಂಠಿ ಕಟ್ ಮಲ್ತಾಯಕ ಒಂತ ಗುದುಂಟ ಲಾಯ್ಕ್ ಆಪುಂಡು ಐಕ್ ಯಾನ್ ಒಂಚೂರು ಶುಂಠಿನ್ಲ ಗುದು ದೀವೊಂದೆ ಇತ್ತೆ ಯಾನ್ ಮೂಲು ರಡ್ಡೇರ್ದು ಮೂಜಿ ಚಮಚದಾತ್ ತಾರೆದೆಣ್ಣೆಗೆ ತೊನೊಂದುಲ್ಲೆ ಎಕಡ್ ನಮ್ಮ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಪೂರ ಪಜ್ಜಿಯೇ ಪಾರ್ದತಿ ಇತ್ತೆ ಒಂತೆ ಅರೆಪುನ್ ಕುರ್ಲಾದ್ ಪಾಂಡೊನತಿ ಮಸ್ತ್ ಎಡ್ಡೆ ರುಚಿ ಆಪುಂಡು ಇತ್ತೆ ಮೂಲು ಎಣ್ಣೆ ಲಾಯ್ಕಡೆ ಬೆಚ್ಚಾತುಂಡು ಐಕ್ ಒಂಜಿ ರಡ್ಡ್ ಸಾಸೇಮಿ ಪಾಡೊನ್ಲೆ ಐದು ಬೊಕ್ಕ ನೆಕ್ಕ್ ಬೆಳ್ಳುಳ್ಳಿನೊಂಜಿ ನಾಲ್ ಗುದ್ದುದು ಪಾಡೊನೊಡು ನೆಕ್ಕ್ ದಾಯೆ ಪಂಡ ಬೂತಾಯಿ ಪುರಲ್ ಬರ್ಪಿನೆಕ್ ಎಡ್ಡೆ ಆಪುಂಡು ನಿಕುಲು ಇಂಚ ಒಗ್ಗರಣೆ ಪೂರ ದೀದ್ ಮಲ್ಪುಜರ್ಡ ಲಾಸ್ಟ್ ಒಂಚೂರು ಬೆಳ್ಳುಳ್ಳಿದ ಒಗ್ಗರಣೆ ಕೊರ್ರಲ ಮಸ್ತ್ ಎಡ್ಡೆ ಆಪುಂಡು ಅಂಚನೆ ನೆಕ್ಕ್ ಒಂಜಿ ರಡ್ಡ್ ಎಸಲ್ ಬೇವುರೆ ಪಾಡೊಂದುಲ್ಲೆ ನಿಕ್ಲೆ ಬೋಡಿತ್ತುಂಡ ಪಾಡ್ಲೆ ಇಜ್ಜಿಂಡ ಸ್ಕಿಪ್ ಮನ್ಪುಲೆ ಅಂಚನೆ ಶುಂಠಿ ಬೊಕ್ಕ ಕಾಯಿ ಮುಂಚಿನ್ಲ ಕಟ್ ಮಲ್ತಿನ ಪಾಡೊಂದುಲ್ಲೆ ಶುಂಠಿ ಕಾಯಿ ಮುಂಚಿನ ಪೂರ ಎಚ್ಚ ಫ್ರೈ ಮಲ್ಪೊಡು ಪಂದ್ ಇಜ್ಜಿ ಬೊಕ್ಕ ನೆಕ್ಕ್ ಅರೆಪುನ್ ಪಾಡೊನ್ಕ ಇತ್ತೆ ಒಂದು ರೆಡಿ ಆಂಡ್ ನನ ಇತ್ತೆ ನೆಕ್ಕ್ ನಮ ಎಕಡ್ ಕಡೆ ದೀವೊಂದಿನ ಅರೆಪುನು ಪಾಡೊನ್ಗ ಅರೆಪು ತೂಲೆ ಏತ್ ಲಾಯ್ಕ್ ಕಲ್ಲರ್ ಬೈದುಂಡು ಬೊಕ್ಕ ಎಂಚ ಸಣ್ಣ ಆತುಂಡು ಪಂದ್ ಇತ್ತೆ ನಮ್ಮ ಅರೆಪು ಪಾಡ್ದಾಯಿಲಕನೆ ನೀರ್ ಪಾಡ್ನ ಬೊರ್ಚಿ ಒಂತೆ ಪೊರ್ತು ನಮ್ಮ ಅರೆಪುನ್ ನೆಟ್ಟ್ ಫ್ರೈ ಮಲ್ತೊನ್ಗ ಇಂಚ ಮೇನ್ ಲಾಯ್ಕಡ್ ಕೈಲಿಡ್ ತಿರ್ಗಾ ತಿರ್ಗಾದ್ ಅರೆಪುನ್ ಲಾಯ್ಕಡ್ ಕುರ್ಲಾವೊಡು ಪಂಡ ಫ್ರೈ ಮಲ್ಪೊಡು ಅಂಚ ಮಲ್ಪುನೆಟ್ ಹತ್ರ ನಮ್ಮ ಟೊಮೆಟೊ ಬೊಕ್ಕ ನೀರುಳ್ಳಿದ ಪಜ್ಜಿ ಕಮ್ಮೆನ ಪೂರ ದಾಲ ಬರ್ಪುಜಿ ಬೊಕ್ಕ ನೆತ್ತ ಅರೆಪುದ ಟೇಸ್ಟ್ ಲ ಒಂತೆ ಜಾಸ್ತಿ ಆಪುಂಡು ನಿಕುಲು ಏರ್ಲ ಇಂಚ ಮಲ್ತಿತ್ತಿಜಡ ಒರ ಟ್ರೈ ಮನ್ಪುಲೆ ಮಲ್ತುದು ಪಲ್ಲೆ ಎಂಚಾಂಡ್ ಪಂದ್ ಇತ್ತೆ ಉಂದು ರೆಡಿ ಆಂಡ್ ನನ ಇತ್ತೆ ನಿಕುಲು ನೆಕ್ಕ್ ಬೋಡ್ತಿನಾತ್ ತೂದು ನೀರ್ ಪಾಡೊನ್ಲೆ ಯಾನ್ ಮೂಲು ಕಲ್ಲ್ ದೆಕ್ಕ್ದಿನ ನೀರುನ್ ಪಾಡೊನ್ವೆ ಅಂಚನೆ ನೆಕ್ಕ್ ಏಪಲ ನಿಕುಲು ಪುಳಿ ಮುಂಚಿ ಮಲ್ಪುನಗ ಮಸ್ತ್ ತೆಳು ಮಲ್ಪೊಡ್ಚಿ ಆಯ್ನಾತ್ ಗಸಿ ದೀಯಡ ಮಸ್ತ್ ಎಡ್ಡೆ ಆಪುಂಡು ಅರೆಪುನು ಯಾನ್ ಅಂಚ ನೆಕ್ಕ್ ತೆಳು ಮಲ್ತೊಂದು ಇಜ್ಜಿ ಅದ ಗಸಿ ದೀವೊಂದುಲ್ಲೆ ಎಡ್ಡೆ ಆಪುಂಡು ಒಂತೆ ಗಸಿಲ ಮೀನ್ಲ ಗೆತೊಂದು ಉನರೆ ನಿಕ್ಲೆ ಬೋಡಿತ್ತುಂಡ ಒಂತೆ ತೆಳು ಮಲ್ತೊನೊಲಿ ನೆಕ್ಕಿತ್ತೆ ರುಚಿಗೆ ತಕ್ಕ ತೂದು ಉಪ್ಪು ಪಾಡೊಂದು ಉಂದು ಒಂಜಿ ಸರ್ತಿ ಕೊದ್ದಿಯಡು ಐದು ಬೊಕ್ಕ ನಮ ಸರಿ ಕೊದ್ದಿ ಬೊಕ್ಕ ನೆಕ್ಕೊಂಜಿ ಮೀನುನ್ ಪಾಡೊನ್ಗ ಯಾನಿತ್ತೆ ಈತ್ ಹದ ದೀವೊಂದುಲ್ಲೆ ನಿಕ್ಲೆ ಬೋಡಿತ್ತುಂಡ ತೆಳು ಮಲ್ತೊನ್ಲೆ ಇತ್ತೆಂದು ಕೊದ್ದಿಯಡು ಯಾನಿತ್ತೆ ಬಾಯಿ ಮುಚ್ಚಿ ದಿಯೋನ್ವೆ ಇತ್ತೆ ನಮ ಮೀನುನ್ ಪಾಡೊನ್ಗ ಯಾನ್ ಮೂಲು ಸರಿ ಲುಂಬುದಾಯಿ ಬೊಕ್ಕನೆ ಮೂಲು ಉಪ್ಪುಲ ಮಂಜಲ್ಲ ಪಾಡ್ದು ಒಂತೆ ಮೀನನ್ನು ಬಿರಾದೀತೀನಿ ನಿಕ್ಲೆ ಬೋಡಿತನ ಕುಡೋರ ಲುಂಬುದು ಪಾಡೊಲಿ ಯಾ ಮೂಲು ಕುಡೋರ ಲುಂಬೊಂದಿಜ್ಜಿ ಲಾಯ್ಕ್ ಲುಂಬುದೈತೆ ಫಸ್ಟಿಗೆ ಅಂಚನೆ ಇಂಚೆನೆ ಪಾಡೊಂದುಲ್ಲೆ ಮೀನನ್ನು ಮೀನ್ ಪೂರ ಪಾಡೊಂದಾಯಿ ಬೊಕ್ಕ ನಮ ಒಂಜಿ ಕುಂಟು ಪತ್ತದು ಬಿಸಲೆ ನಿಂಚ ತಿರ್ಗಾ ದೀಯೋಡು ದಾಯೆ ಪಂಡ ಕೈಲ್ ಪಾಡ್ದು ಮಗುತ್ತುಂಡ ಮೀನ್ ಏಪಲ ಕದೆಲುಂಡು ಐಕ್ಕೋಸ್ಕರ ನನೆತ್ತ ನೆಕ್ಕ್ ಬಾಯಿ ಮುಚ್ಚಿ ದೀದ್ ಅದೋಟೆಂದು ಲಾಯ್ಕಡ್ ಕೊದ್ದಿದ್ ಮೀನ್ ಪೂರ ಬೆಯ್ಯಡ್ ಯಾನ್ ಮೂಲು ಗಸಿ ಮಲ್ಪುನೆಟ್ಟಾತ್ರ ತೂ ಮೆಲ್ಲ ದೀವೊಂದು ಮಲ್ಪೊಡು ಆಪುಂಡು ಐಕ್ಕೋಸ್ಕರ ಯಾನ್ ಮೂಲು ಗೆಂಡೊಡೆ ಮೀನನ್ನು ಕೊದ್ದಿಯವೊಂದುಲ್ಲೆ ನಿಕ್ಲೆಗ್ ಒಂಜಿ ವೇಳೆ ಒಂತೆ ತೆಳು ಮಲ್ಪರೆತ್ತುಂಡ ಇಂಚ ಗೆಂಡೊಡು ಕೊದ್ದಿಯೋಡು ಪಂದ್ ಇಜ್ಜಿ ಒಂತೆ ತೂ ಮನ್ಪೊಲಿ ತೂಲೆತ್ತೆ ಮೀನ್ ಮೂಲು ಕೊದ್ದಿಯೊಂದು ಬತ್ತುಂಡು ಕಜಿಪು ದೆಕ್ಕಿತ್ತ ಚಮಚ ಪಾಡ್ರೆ ಬಲ್ಲಿ ಮೂಲು ಯಾನ್ ಸೈಡ್ ಮಾತ್ರ ಅರೆಪುನ್ ಪೂರ ಇಂಚ ಮುಟ್ಟ ಮಲ್ತೊಂದುಲ್ಲೆ ಬೊಕ್ಕ ನಮ ಕುಂಟು ಪತ್ತುದೇನು ತಿರ್ಗಾವೊಡು ತೂಲೆ ಇಂಚ ಕುಂಟು ಪತ್ತುದು ತಿರ್ಗಾವೊನ್ಲೆ ತುಲೆ ನಮ್ಮ ತುಳುವೆರ್ನ ಒಂಜಿ ಮಾತೆನಲ ಬಾರಿ ಒಂಜಿ ಇಷ್ಟದ ಮೀನ್ ಪಂಡ ತಪ್ಪಾವೊಂದು ಬೂತಾಯಿ ಐಟ್ಲ ಇಂಚ ಪುಳಿ ಮುಂಚಿ ಮಲ್ತುಂಟ ಎರೆಗ್ ಇಷ್ಟ ಆವೊಂದು ಪಲ್ಲೆ ನಿಕ್ಲೆಗೆ ಗೊತ್ತಾದಿಪ್ಪು ಉಂದು ಎಂಚಾತುಂಡು ಪಂದ್ ಯಾನ್ ಪನೊಡು ಪಂದ್ ಇಜ್ಜಿ ಒರಿ ಒರಿ ಒಂಜಿ ವಿಧಾನಡು ಮಲ್ಪುವೆರ್ ನಮ ಇನಿ ಈ ವಿಧಾನಡು ಮಲ್ತುದ ನಿಕ್ಲೆಗ್ ಎಂಚಾಂಡ್ ಪಂದ್ ಕಮೆಂಟ್ ಮಲ್ಪುಲೆ ಬೋಡಿತ್ತುಂಡ ನಿಕ್ಲೆಗ್ ಒಂಜಿ ಲಾಸ್ಟ್ ಒಂಜಿ ನಾಲ್ ಬೇವುರೆ ಪಾಡೊನ್ಲೆ ಎಡ್ಡೆ ಆಪುಂಡು ನಮ್ಮ ಬೂತಾಯಿದ ಪುಳಿ ಮುಂಚಿದ ಗಸಿ ಒಂಜಿ ರೆಡಿ ಆಂಡ್ ನನ ಒಂಜಿ ವನಸ್ ಮಲ್ಪುನ ಮಾತ್ರ ಬಾಕಿ ಇಪ್ಪುನು ಕಜೆ ಅರಿತ ನುಪ್ಪುಲ ಬೂತಾಯಿ ಪುಳಿ ಮುಂಚಿದ ಗಸಿಲ ತಯಾರುಂಟು ನನ ಒಂಜಿ ಗಟ್ಟಿಡು ವನಸ್ ಮಲ್ಪುಗ ವಾ ಎಂಚ ಪನೊಡು ಈ ಪುಳಿ ಮುಂಚಿದ ರುಚಿನ ಮೀನ್ದ ಪುಚ್ಚೆಲಿಗ್ ಮಾತ್ರ ತೆರಿವು ಬಾಯ್ಡ್ ನೀರು ಬರೊಂದುಂಡು ಎಂಕೆ ನಿಕ್ಲೆಗ್ಲ ಅಂಚನೆ ಆಪುಂಡೆ ಪೋಲೆ ಬಕದಾಯಿ ಕುಲೋಂದರ್ ಬೇಗ ಬೂತಾಯಿ ಕನತದ ಇಂಚನೆ ಮಲ್ತದ ತಿನ್ಲೆ ನನ ಏರ್ಲ ಕೇನೊರ್ಚಿ ಅವೇ ಛೇ ಈರೇ ಮಲ್ತದ ತಿನ್ಪರ ಎಂಕ್ಲೇಲ ಒಂತೆ ಕಡಪುರ್ಲೆ ಪಂದ್ ಕಡಪುರ ಆಪುಜಿ ಪಂದೆ ಯಾನ ನಿಕ್ಲೇಲ ಎಂಚ ಮಲ್ಪುನು ಪಂದ್ ತೆರಿಪಾವುನು. ಬೇಜಾರ್ ಮಲ್ಪೊಡ್ಚವೆ ಯಾನ್ ರಡ್ಡು ಅನಸ್ ಮಲ್ಪು ಬೂತಾಯಿ ಮೀನು ಪಂಡುದು ಮಾತ್ರತ್ ಬಂಗುಡ ಮೀನುಲ ಉಂದುವೇ ಮಸಾಲೆ ಪಾರ್ದು ಪುಳಿ ಮುಂಚಿ ಮನ್ಪೊಲಿ. ಮೀನ್ದ ರುಚಿ ಬೇತೆ ಬೇತೆ ಉಪ್ಪು ಅಂಡ ಮಸ್ತ್ ಲಾಯ್ಕ ಆಪುಂಡು. ಬೂತಾಯಿ ಪುಳಿ ಮುಂಚಿದ ಗಸಿನ ಎಂಚ ಮಲ್ಪುನ್ ಪಂದ್ ತುಯ್ಯರತೆ. ಇನಿ ಯಾನ ತಿಂದದು ಟೇಸ್ಟ್ ಮಲ್ತ್ ಪನೋಡು ಪಂದ್ ಇಜ್ಜಿ ಪಂದೇನ್ವೆ ನಿಕ್ಲೆಗೆ ಗೊತ್ತಾದೀಪು ಬೂತಾಯಿ ಪುಳಿ ಮುಂಚಿದ ಗಸಿ ಎಂಚ ಆತಂಡ್ ಪಂದ್. ಇತ್ತೆ ಯಾನ್ ಒನಸ್ ಮಲ್ಪುವೆ. ನಿಕುಲ ಏರ್ಲ ಇಂಚ ಮಲ್ತಿತ್ತು ಜಡ ಖಂಡಿತ ಮಲ್ತದು ಪಲ್ಲೆ ಎಂಚಾಡ್ ಪಂದ್. ಮಸ್ತ್ ಜನ ಯಾನ್ ಮಲ್ತಿನಂಚಿನ ರೆಸಿಪಿನ ಮಲ್ತದು ಮಸ್ತ್ ಫೀಡ್ಬ್ಯಾಕ್ ಪೂರ ಕೊರೊಂದುಲ್ಲರ್, ಮಸ್ತ್ ಎಡ್ಡೆ ಆತುಂಡು. ಬೊಕ ಫಸ್ಟ್ ಟೈಮ್ ಅಟಿಲ್ ಮಲ್ಪುನಕುಲ ಎನ್ನ ವೀಡಿಯೋ ತೂದು ಮಲ್ತದು ಮಲ್ತಿನೇನು ಅಕಲ ಇಲ್ಲದಕುಲು ತಿಂದದು ಮಸ್ತ್ ಎಡ್ಡೆ ಆತುಂಡು ಪೂರ ಪಂತೆರಿಗೆ. ಅಂಚ ಮಸ್ತ್ ಖುಷಿ ದಾಯೆ ಪಂಡ ಅಕ್ಲೇನ್ ಪುಗರಿ ಎರ್ಡ ನಮ್ಮ ಒಂಜಿ ವೀಡಿಯೋ ಮಲ್ತಿನೇಕ್ ಒಂಜಿ ಸಾರ್ಥಕ ಪಂದೆನ್ವೆ. ಯಾನ್ ಯಾ ಮಲ್ತಿನಂಚಿನ ಈ ರೆಸಿಪಿನ ನಿಕುಲು ಫಸ್ಟ್ ಟೈಮ್ ಮಲ್ಪುನಕುಲ ತೂದು ಮಲ್ತೊಂದುಲ್ಲರ್. ಯಾ ಮಲ್ಪುನ ರೆಸಿಪಿಲು ನಿಕ್ಲೆಗ್ ಅರ್ಥ ಆಪುಂಡು ಪೂರ ಪಂದ್ ಪನ್ಪರದೆ ಎಂಕ್ ಅವು ಮಸ್ತ್ ಖುಷಿ. ನೆರ್ದ್ ಮಿತ್ತ್ ದಾಲ ಇಜ್ಜಿ ಪಂದ್ ಯಾನ್ ಎನ್ನುವೆ. ಇತ್ತೆ ಯಾನ್ ವನಸ್ ಮಲ್ಪುವೆ. ಎಂಕ್ ಮೀನ್ ಪಂಡನೆ ಇಷ್ಟ, ಐಟ್ಲ ಬೂತಾಯಿ ಪುಳಿ ಮುಂಚಿ ಪೂರ ಪಂಡ ಎಂಕ್ ಬಾರಿ ಇಷ್ಟ. ಇತ್ತೆ ಜೋರ್ ಬಡ ಒಂದುಂಡು, ಮಸ್ತ್ ಲೇಟ್ ಆಂಡ್, ಗಂಟೆ ಒಂಜಿ ಮೂಜಿ ಆವೊಂದು ಬತ್ತುಂಡು. ಇತ್ತೆ ವನಸ್ ಮಲ್ಪುವೆ ಯಾನ್. ಬೂತಾಯಿ ಮೀನ್ದ ರುಚಿ ನುಂಡತೆ ಓ ಮೀನುಗಳ ಮೀನು ಸೇರ ಆವಂದ್ ಪಂದ್ ಪನ್ಪೆ. ಪೂರ ಮೀನು ನಂಗೆ ಇಷ್ಟನೇ, ಆಂಡ ಈ ಬೂತಾಯಿ ಮೀನು ಉಂಟು ಎಡ್ಡೆ ಮೀನ್ ಬೂತಾಯಿ ತಿಕ್ಕುನತೆ ಐತೊಂಜಿ ರುಚಿಯೇ ಬೇತೆ ಬಂದು ಪನ್ಪೆ. ಮಸ್ತ್ ಶೋಕ್ ರುಚಿ ಉಂಟು. ಮೀನು ಅಂತ ನಸ ಇತ್ತು ನನ್ನ ಮೀನು ತಿನ್ನಗೊಂಡತೆ ಬಾರಿ ಶೋಕ್ ರುಚಿ ಉಂಟು. ಇತ್ತೆ ಜಾಸ್ತಿ ಪಾತೆರೆನೆ ಮನಸ್ಸಿಜ್ಜಿ. ಫಸ್ಟ್ ಬಡವಲಾತಂಡು ಬಕ್ಕ ಈ ಮೀನ್ದ ಕಜಿ ಇತ್ತಿ ಬಕ್ಕ ಪಾತೆರೆನೆ ಇಜ್ಜಿ. ನಮ್ಮ ಫಸ್ಟ್ ವನಸೆ ಮಲ್ಪೊಡು, ವನಸ ಅನ್ಪುನ ಪಾತೆರೆ ಬಲ್ಲಿಗೆ ಅಂಚ. ಇನಿತ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ವಿಡಿಯೋಗೊಂಜಿ ಲೈಕ್ ಕೊರ್ರೆ ಮದಪೊಡ್ಚಿ. ಅಂಚನೆ ಪೊಸತು ತೂವೊಂದಿತ್ತುಂಡ ನಮ್ಮ ತುಳುವೆರೆ ಕೈರುಚಿ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ ಪನ್ಲೆ ಎಂಚಾತನ್ ಪಂದ್ ಒಂಜಿ ಕಮೆಂಟ್ ಮಂತ್ ಪನ್ಲೆ. ಬೊಕ ನನ ಓ ವಿಡಿಯೋ ಮಲ್ಪೊಡು ಪಂದಲ ಕಮೆಂಟ್ ಮಂತದ ಈ ವಿಡಿಯೋಡೆ ಪನ್ಲೆ. ಆಯ್ನಾತ್ ಯಾರು ವಿಡಿಯೋಸ್ ಪಾಡ್ರೆ ಟ್ರೈ ಮಲ್ಪುವೆ. ಬೊಕ ಐನಾತ್ ಜನಕ್ಲೆಗ್ ಈ ವಿಡಿಯೋ ಶೇರ್ ಮಂತದ ನಮ್ಮ ತುಳುವೆರೆ ಕೈರುಚಿ ಚಾನಲ್ ಗೊಂಜಿ ಸಪೋರ್ಟ್ ಮನ್ಪುಲೆ. ಬೊಕ ಹೈ ಪಾಯಿಂಟ್ಸ್ ಕೊಡುನತೆ ನಮ್ಮ ತುಳುವೆರೆ ಕೈರುಚಿ ಗೊಂಜಿ ಸಪೋರ್ಟ್ ಮನ್ಪುಲೆ. ಅವೇ ತಿಕ್ಕಗ ನಾನೊಂಜಿ ಹೊಸ ರೆಸಿಪಿ ದೊಟ್ಟಿಗೆ ಮಾತೆರೆಗ್ಲ ಉಡಲ್ ದಿಂಚಿನ ಸೊಲ್ಮೆಲು.